ನರಕ ಸದೃಶ ಕುಟುಂಬದ ಸಂಸ್ಕಾರ ಸಂಸ್ಕೃತಿ ನಿಜವಾದ ಒಗ್ಗುಣನಾಗ್ತೆ ಅನಿವಾರ್ಯ ತುಲಾ ಉದ್ಯೋಗಿ ಕಾಲ ಕಟ್ಟೋಡು ಎಲ್ಲ ಬದುಕುವಲ್ಲಿ ಸಂಕಷ್ಟ ಎದುರಾದೆ ಪೂಜೆದ ನೆಪಟ್ಟು ಬದು ಕೊಳ್ಳುತ್ತೆ ಕೊಂಡೋಗಿ ಬರ್ತಾನೆ ಮದುವೆ ಅವಳ ಅನಿವಾರ್ಯ ಅಂತ ಇದು ಮದುವೆ ಬಚ್ಚ ಗೊತ್ತೆ ಇದು ನೆನಪಾಪಣಿ ನಿನ್ನ ಪುಸ್ತಕದ ಊರು ಜನ್ಮಭೂಮಿ ಬೆತ್ತದ ಹಬ್ಬದ ಜನ್ಮಭೂಮಿ ಮುಂದೆ ಗಂಟೆ ಮದಪರ ಸಾಧ್ಯ ಏಕಿದೆ ನೆನಪಾನುಂಡ್ಯ ಪುಟ್ಟದ ಊರಿಗೆ ಬೋಡು ಅಪ್ಪಾಜಿ ತಾದಿತ್ತು ಒಂದಿಪ್ಪೇರಿ ಪೋಯ್ ಪಟ್ಟಿದ್ದು ಕಿಟರ್ಗಲ ಆನೆ ತಂದು ಪೋಲೆ ಆನೆ ತಂದು ಹೋಗ್ಲಿಕ್ಕೆ ಉಂಡ ಆನ ವೇಷಭೂಷಣ ಆನ ಭಾಷೆ ನಮ್ಮ ತುಳುನಾಡಿಗೆ ತಂದು ಬೋಡ ಹನುವರಿ ತಾತಯ್ಯ ವಾ ಕಾಡ್ದ ಮುರ್ಗೋನು ತಂದು ಬರ್ತೇವೆ ಮನೆಯ ಐಕಲ್ಮಟ್ಟೆ ತುಳು ಕಲ್ಪುಲ ತುಳುಟು ಪಾತ್ರ ಒಕ್ಕ ನೀವೆಲ್ಲ ತಂದು ಹೋಗ್ಬೇಕು ಮಂಡೆ ಅಂಚೆ ತುಳು ಭಾಷೆ ಅಲ್ಲಿ ಏನಾದ್ರು ಕಲ್ಪುಡಿ ಮೊರಂಟೆದಲ್ಲ ಮುಗುಡ್ದಲ್ಲ ಮತ್ತೊಂದು ನಮ್ಮ ಮುರುನ್ ಬಾರ್ದ ಮೊರಂಟದ ಮುಗುಡುನ ಅಲ್ಪ ತುಳು ಬರ್ಪುಣ ಮುಗುರು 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 ಮುರುವತ್ತೆ ಮುರುವನಲ್ಲಿ ಮೀನು ಮುಗುರು ತುಳು ಕಲ್ತೊಂದುಲ್ಲ ಏತಿ ಕಲ್ತಂದು ಗೊತ್ತುಂಡ ತೆರೆಯೊಚ್ಚ ಸಾಧಾರಣ ಕಲ್ತು ಚೇತರಿಕ ಸರಿ ಭಾಷೆ ಪಾತ್ರ ಬಲ್ಲ ಎತ್ತೊಂದು ಹೋಗ್ಬಿಡದ ಬಗ್ಗೆ ಯೋಚನೆ ಮಾಡ್ಬೇಕು ಇದೆಲ್ಲ ನಮ್ಮನೆಗೆ ತೀರ್ಮಾನ ಬರ್ತಾ ಲೆಪ್ಪು ಮುಗುರು ತುಳುನಾಡು ಒಪ್ಪುನ ವೇಷಭೂಷಣ ಅತ ತುಳುನಾಡ ಕ್ರಮಕ್ಕೆ ತುಳುವೆರದು ಗುರುತಿಸೋದು ಅಂತಿದೆ ಆತು ಬಾಣ ತುತ್ತೈತೋಡು ಬಣ್ಣದ ಬಣ್ಣ ತುಳುನಾಡ್ದ ಮೀನಿಗೆ ಸೇರೆ ತುತ್ತದು ಅವಕ್ಕೆ ಬಾಳ ಕೈಗೆ ಕುಪ್ಪಿದ ಕಾಜಿದಿದೆ ಕುಂಕುಮದ ಬಟ್ಟು ಹಣಿಕದಿದೆ ತರಕ್ಕೆ ಒಂಜಿ ತುಂಡು ಪೂದಿ ಒಂದು ಎದುರು ಬರ್ತದಲ್ಲ ಆ ಸೀರೆ ತುತ್ತದ ಬಣ್ಣ ಹೋದು ಕಾರಿಪತ್ತದ ದುಡ್ಡು ಮನಸ್ಸು ತೋರಿ ಆಣ ಮೋಲು ತುಳುನಾಡ್ದ ಊರ್ಗು ಒಪ್ಪುನ ವೇಷಭೂಷಣ ವೇಷಭೂಷಣವಲ್ಲ ಸಂಗತಿ ಏರ್ಲ ಮಲ್ಪುಲಿ ಭಾಷೆ ಪಾಚರ ತಿರುಗುತ್ತ ಏ ಮುಗುರು ಎರಡು ತುಳು ಮಾತಿರೋಣ ಎರಡು ಶಬ್ದ ತುಳುಟ್ಟು ದಬಾಕು ದಬಾಕು ಅದು ಅವಲೇ ಉಂಟು ಡಬ್ಬಕ್ಕೆ ಹಾಕುತ್ತೆ ನೀನು ಕೊಡೋದು ಒಂದು ಖಜಾದ ಡಬ್ಬಕ್ಕೆ ಹಾಕಿದೆ ಆಗ ಇದು ಸಮಯ ನೆನೆಲೆ ತಂದು ಪೋಯ್ಲಕಾನೆ ನಮ್ಮ ಮರ್ಯಾದೆ ಹೋಗ್ಬೋದು ನಾಳೆ ಬರಂದೆ ನಾಳೆ ಬರೋದು ಮಂಡೆ ಆರಗೆ ಭಾಷೆ ನಾನು ಹೋದರೆ ಓ ಎನ್ನ ಉಡಲದ ದೇವರೇ ಇದಕ್ಕೆ ಸಾರ ಸೊಲ್ಮೆರು.